ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 19/2/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಸದಾ ನಿಖಿಲೇನು ರಾಜ ಋಷಿ ಪಂದು ತೆರಿಯೊಂದು ನಡಪುಣೆರ್ದವರ ನಿಖಿಲ್ನ ಮಾತಾ ದಿನಕುಲ್ನ ಸುಕುರ್ದು ಕಲೆಪರು ಮಾಯದ ಪೆಟ್ಟಿರ್ದು ಸುರಕ್ಷಿತ ದುಪ್ಪರು. ಪ್ರಶ್ನೆ: ವಾ ಅವಕಾಶ ನಿಕ್ಲೆಗ್ ಇತ್ತೆ ಉಂಡು ಐದು ಪಕ್ಕ ತಿಕ್ಕುಚಿ. ಉತ್ತರ: ಇತ್ತೆ ಒಂತೆ ಸಮಯ ಉಪ್ಪುನಿ ಇಂದೆಟ್ಟು ಪುರುಷಾರ್ಥ ಮಲ್ಪುಲೆ ವಿದ್ಯೆರ್ದು ಪದವಿನ ಪಡೆವುಲಿ ಐದು ಪಕ್ಕ ಈ ಅವಕಾಶ ತಿಕ್ಕುಚಿ. ಈ ಜೀವನ ಮಸ್ತ್ ಅಮೂಲ್ಯವಾದುಂಡು. ಐನೆರ್ದವರ ಬೇಗ ಸೈತು ಪೋಯರಡ ಬಿಡುಗಡೆ ಅಪ್ಪ ಬಂದು ಏಪಲ ಸಹ ಯೋಚನೆ ಮಲ್ಪುಚ್ಚಿ. ಈ ಯೋಚನೆ ಏರೆಗ್ ಮಾಯೆ ತೊಂದರೆ ಕೊರ್ಪುಂಡು ಅತ್ತಂಡ ಏರೆಗ್ ಕರ್ಮ ಭೋಗೊಂಡು ಅಕ್ಲಿಗೆ ಮಾತ್ರ ಬರ್ಪುಂಡು. ನಿಕುಲು ಬಾಬನ ನೆನೆಪುಡ್ದು ಮಾಯ ಜೀತ ಓಡು. ಗೀತೆ: ಧೈರ್ಯತಾಲೋ ಮಾನವ. ಓಂ ಶಾಂತಿ. ಜೋಕುಲು ಗೀತೆನಿ ಕೇಂಡರ ಏರು ಪಂಡೆರು ಅಂಚನೆ ಏರು ಕೇಂಡೆರು. ಬೇಹದ್ದಿನ ಅಪ್ಪ ಪಂಡೇರು ಅಂಚನೆ ಮಾತಾ ಸೇವಾ ಕೇಂದ್ರದ ಜೋಕುಲು ಕೇಂಡೇರು. ತುಲೆ ಬಾಬನ ಬುದ್ಧಿಯೋಗ ಮಾತಾ ಜೋಕುಲ್ನ ಕಡೆ ಪೋಪುನು. ಮಾತಾ ಸೇವಾ ಕೇಂದ್ರದ ಏರ್ ಮಾತಾ ಬ್ರಾಹ್ಮಣ ಕುಲಭೂಷಣಿರು ಅಂಚನೆ ಸ್ವದರ್ಶನ ಚಕ್ರಧಾರಿ ಅತ್ತನ ರಾಜ ಋಷಿ ಜೋಕುಲಿರೋ ಅಕ್ಲೆಗ್ ಮಾತ ಎಂಕುಲು ರಾಜ ಋಷಿಕುಲು ಬಂದು ಸ್ಮೃತಿಟು ಬರುಡು. ರಾಜ್ಯ ಪದವಿಗಾದ ಪುರುಷಾರ್ಥ ಮಲ್ತೊಂದುಲ್ಲ. ಆ ರಾಜ್ಯೋಡು ಸದಾ ಸುಖದ ದಿನಕುಲೆನು ಕಲೆಪರು. ಕಲಿಯುಗೊಟ್ಟು ಸುಖವಾದ ದಿನಕುಲೆನು ಕಲೆಪುಜರು. ನಿಕುಲು ಏರು ರಾಜ ಋಷಿ ಆದುಲ್ಲರು. ನಿಕುಲು ಸಹ ಸುಖದ ದಿನವನ್ನು ಮುಲ್ಪ ಕಲೆಯುವುದು. ಒಂಜಿ ವೇಳೆ ಜೋಕುಲು ನಿಕುಲಿನ ರಾಜ ಋಷಿ ಪಂದು ತೆರಿದು ಆ ನಿಶ್ಚಯ ಅಚಲ ಅಢೋಲ ಕಾಯಂ ಆದಿತ್ತಂಡ ಮಾತ್ರ ಇಜ್ಜಿ ಪಂಡಿತ್ತಂಡ ಪದೇ ಪದೇ ಮರೆಪುನೆಡ್ದವರ ಮಾಯೆ ಮಸ್ತು ಪೆಟ್ಟು ಕೊರ್ಪುಂಡು. ಜೋಕ್ಲೆ ಗೊತ್ತುಂಡು ಎಂಕುಲು ಬಾಬರ್ದು ರಾಜಯೋಗನು ಕಲ್ತದು ಸದಾ ಸುಖದ ಆಸ್ತಿನ ಪಡೆಯುವುದಿಲ್ಲ. ಅತ್ತನ ನರರ್ದು ನಾರಾಯಣ ಆವಂದುಲ್ಲ ಆಯ್ದವರ ಆ ರೀತಿ ಪರಂಪಿತ ಪರಮಾತ್ಮನ ವಿನಃ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಪರಮಪಿತ ಪರಮಾತ್ಮ ಬಂದು ಪನ್ನಗ ಬೇತೆ ಒವ್ವೇ ಸಾಕಾರ ಅತ್ತಂಡ ಆಕಾರದ ಕಡೆ ಬುದ್ಧಿ ಪೋಪುಜಿ. ನಿರಾಕಾರ ಬಾಬನೆ ನೆನಪು ಮಲ್ಪೆರು. ಬಾಬಾ ಧೈರ್ಯ ಕೊರ್ಪೆರು. ಜೋಕ್ಲೆ ಬಾಕಿ ಒಂತೆ ದಿನಕುಲು ಉಂಡು. ಈ ಕಲಿಯುಗ ನರಕ ಬದಲಾದ ಸ್ವರ್ಗ ಆಪುಂಡು. ಸ್ವರ್ಗದ ಸ್ಥಾಪನೆ ನರಕದ ವಿನಾಶ ಪಂದು ಗಾಯನ ಉಂಡು. ಭಗವಂತೆ ಸ್ವಯಂ ಕುಳಿದು ರಾಜಯೋಗ ಕಲ್ಪೊಂದುಲ್ಲಿರು. ಬೇತೆ ಒವ್ವೇ ಮನುಷ್ಯರು ನರಕಗಾದು ಅತ್ತನ ಸ್ವರ್ಗಗವಡು ರಾಜಯೋಗನು ಕಲ್ಪರೆ ಸಾಧ್ಯ ಇಜ್ಜಿ. ಜೋಕ್ಲೆ ಗೊತ್ತುಂಡು ಎಂಕುಲು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣ ಕುಲಭೂಷಣರೇ ಸ್ವದರ್ಶನ ಚಕ್ರಧಾರಿ ಆವೊಂದುಲ್ಲ. ಎಂಕುಲು ಆತ್ಮಲಿಗು ಸೃಷ್ಟಿ ಚಕ್ರದ ಜ್ಞಾನ ಉಂಡು. ದೇವತೆಲಿಗೆಂದು ಗೊತ್ತಿಚ್ಚಿ. ಸ್ವದರ್ಶನ ಚಕ್ರನು ಕೃಷ್ಣನಿಗೆ ಅಂಚನೆ ವಿಷ್ಣುವು ದ್ಯಾಗ ಕೊಡ್ತೇರು. ದಯಪಂಡ ನಿಕುಲು ಬ್ರಾಹ್ಮಣರು ಇತ್ತೆ ಸಂಪೂರ್ಣಾದಿಚ್ಚರು. ಏರುಪೇರು ಆವೊಂದುಂಡು. ಈ ಸ್ವದರ್ಶನ ಚಕ್ರ ಸಂಪೂರ್ಣತೆದ ಚಿಹ್ನೆಯಾದುಂಡು. ಈ ದಿನ ಸ್ವದರ್ಶನ ಚಕ್ರನು ತಿರುಗವರು ಎಲ್ಲೆ ಮಾಯರ್ದು ಸೋತು ತಿರ್ತುಬೂರುವರು ಆಯ್ದವರ ನಿಕ್ಲಿಗೆ ಅಲಂಕಾರನು ಎಂಚ ಕೊರೆ ಸಾಧ್ಯ. ಸ್ವದರ್ಶನ ಚಕ್ರ ಸ್ಥಿರವಾದ ಉಪ್ಪೋಡು ಆಯ್ನೆರ್ದವರ ವಿಷ್ಣುಗೂ ತೋಚ್ಪವಿರು. ಇಂದು ಮಸ್ತ್ ಗುಹ್ಯ ವಿಚಾರವಾದುಂಡು. ಓಲಾಂಡಲ ವಿಷ್ಣುನ ಮಂದಿರ ಎತ್ತಂಡ ಅತ್ತಂಡ ಸ್ವದರ್ಶನ ಚಕ್ರಧಾರಿದ ಮಂದಿರ ಎತ್ತಂಡ ಅಲ್ಪಗು ಪೋದು ನಿಕುಲು ತೆರಿಪವಲಿ. ಕೃಷ್ಣಗ್ಲ ಸಹ ಸ್ವದರ್ಶನ ಚಕ್ರವನ್ನು ಕೊರ್ಪೇರು. ರಾಧೆ ಕೃಷ್ಣನ ಜೋಡಿ ಚಿತ್ರೋಡು ಸ್ವದರ್ಶನ ಚಕ್ರನು ಕೊರ್ಪುಜೇರು. ವಾಸ್ತವಿಕವಾದ ಕೃಷ್ಣ ಸ್ವದರ್ಶನ ಚಕ್ರಧಾರಿ ಅತ್ತು. ಸ್ವದರ್ಶನ ಚಕ್ರಧಾರಿ ಅಂತೂ ಬ್ರಾಹ್ಮಣ ಕುಲಭೂಷಣ ಆದುಲ್ಲೇರು. ಅಕಲೇನು ಪರಮಪಿತ ಪರಮಾತ್ಮ ಸ್ವದರ್ಶನ ಚಕ್ರಧಾರಿ ಅತ್ತಂಡ ತ್ರಿಕಾಲದರ್ಶಿಯಾದ ಮಲ್ಪೇರು. ಅಕುಲೆ ಏಪ ದೇವತೆಲು ಹಾಪೆರೋ ಅಪಗಾಕಲೆಗ್ ತ್ರಿನೇತ್ರಿ ತ್ರಿಕಾಲದರ್ಶಿ ತ್ರಿಲೋಕಿನಾಥ ಬಂದು ಪಂಡ್ರ ಸಾಧ್ಯ ಇಜ್ಜಿ. ದೇಪಂಡ ಇತ್ತೆ ಎಂಕುಲು ಸ್ವರ್ಗದ ಮುಟ್ಟುನು ಮಿತ್ತು ಪೋಂದುಲ್ಲ. ಸತ್ಯಗುರ್ದು ಮುಟ್ಟುನು ಜತ್ತೊಂದು
ಬರ್ಪ ಅಲ್ಪ ಈ ಜ್ಞಾನ ಒಪ್ಪುಜಿ ಅಲ್ಪ ಗೊತ್ತಿಜ್ಜಿ ಅತ್ತಂಡ ಅಲ್ಪ ಗೊತ್ತಿತ್ತಂಡ ನಿಕುಲು ರಾಜ್ಯಭಾರ ಮಲ್ಪುಜಾರು ಇಂದುವೇ ಚಿಂತೆ ಆದ ಬಿಡ್ತು. ಬಾಬಾ ಜೋಕ್ಲಿಗೆ ಧೈರ್ಯ ಕೊರ್ಪೇರು. ಗಾಬರಿಯ వచ్చి ಪೋಡಿ వచ్చి ಮಾಯದ ಮಿತ್ತು ವಿಜಯ ಆವಡು. ಮಾಯದ ಬಿರುಗಾಳಿ ಅಂತೂ ಅವಶ್ಯವಾದ ಬರ್ಪುಂಡು. ವಿಜ್ಞಾನ ಬರ್ಪುಂಡು. ಯೋಗುಡು ಉಪ್ಪುನೇ ಇಂದಕ್ಕೆ ಔಷಧಿ ಆದುಂಡು. ಯೋಗೊಪ್ಪುನೇ ಇಂದಕ್ಕೆ ಔಷಧಿ ಆದುಂಡು. ಮಾಯ ಯೋಗುನು ಸಹ ತುಂಡು ಮಲ್ಪುಂಡು. ಅಂಡ ಪುರುಷಾರ್ಥ ಮಲ್ತದು ಯೋಗುಡುಪ್ಪುಡು. ಏರು ಯೋಗುಡುಪ್ಪುರು ಅಕಲ್ನ ಆಯಸ್ಸು ಸಹ ಹೆಚ್ಚು ಆಪುಂಡು. ಏತು ಆಯಸ್ಸು ಮಲ್ಲ ಆಪುಂಡು ಆತು ಅಂತ್ಯ ಮುಟ್ಟ ಬಾಬರ್ದು ಯೋಗನು ಜೋಡಿಸದು ಆಸ್ತಿನ ಪಡೆಪ. ಯೋಗುಡ್ದು ಆರೋಗ್ಯಲ ಸಹ ಸರಿ ಮಲ್ಪೊಲಿ. ಐನರ್ದವರ ಬಾಬಾ ಪನ್ಪಿರು ಯೋಗಿ ಭವ. ಏನೋ ನಿರಂತರವಾದ ನೆನಪು ಮಲ್ಪಲಿ. ಏತು ಪುರುಷಾರ್ಥ ಮಲ್ಪರೋ ಆತು ಸ್ವರ್ಗುಡು ಪ್ರಹ್ಲಾದನು ಪಡೆಪರು. ಬಾಬಾ ಪನ್ಪೇರು ಜೋಕುಲೆ ಯೋಗುಡು ಪುನಗ ತಮ್ಮ ವಿಕರ್ಮ ವಿನಾಶ ಆಪುಂಡು. ಬಾಕಿ ಒಂತೆ ಸಮಯ ಪುನಿ ವಿನಾಶ ಬೇಗ ಆವಡು ಎಂಕ್ಲು ಸ್ವರ್ಗಗು ಪೋಕ ಈ ರೀತಿ ಅತ್ತು. ದೇಪಂಡ ಇಲ್ಯಕುಲು ಮಲ್ಲಕುಲು ಮಾತರ್ನಲ ವಿನಾಶ ಆಪುಂಡು ಬೇಗ ಸಯ್ಯೋಡು ಅಂದು ಶಬ್ದನು ಏರೆಗು ಮಾಯ ಮಸ್ತು ತೊಂದರೆ ಕೊರ್ಪುಂಡು. ಅತ್ತಂಡ ಒವ್ವಾಂಡಲ ಕರ್ಮ ಭೋಗೆತ್ತಂಡ ಅಕುಲು ಈ ಪಾತೆರನು ಪನ್ಪೇರು. ಆಯ್ನೆರ್ದವರ ಮುಕ್ತಾಯರೆ ಇಷ್ಟ ಮಲ್ಪೇರು. ಅಂಡ ಈ ಅವಕಾಶ ಕೂಟ ತಿಕ್ಕುಜಿ. ಆಯ್ನೆರ್ದವರ ಪುರುಷಾರ್ಥಡು ನಿರಂತರವಾದ ಅತ್ತನ ನಿರತಾಲೆ. ಬಾಕಿ ಸಮಯ ಬಣ್ಣಗ ಇಷ್ಟ ಇಜ್ಜಿಂದಿತ್ತನಲ್ಲ ಮಾತೆಲ್ಲ ಪೋಡೆ ಆಪುಂಡು. ದೇಪಂಡ ಬಾಬಾ ಮಾತೆರಲ್ಲ ಆತ್ಮೀಯ ಯಾತ್ರೆಡು ಲೆತ್ತೊಂದು ಪೋಪೇರು. 10-20 ಲಕ್ಷ ಮಾತ್ರ ದೆತೊಂದು ಪೋಪೇರು ಪಂಡತ್ತು. ಎಂಚ ಕುಂಭ ಮೇಲೋಡು 10-15 ಲಕ್ಷ ಜನ ಪೋಪೇರು. ಇಂದು ಅಂತೂ ಆತ್ಮ ಪರಮಾತ್ಮನ ಮೇಲವಾದುಂಡು. ಬಾಬಾ ಸ್ವಯಂ ಮಾರ್ಗದರ್ಶಕ ಅದು ಲೆತ್ತೊಂದು ಬೇರೆ ಬೈದೇರು. ಬೇರ್ನ ಪಿರವಡು ಲೆಕ್ಕ ಇಜ್ಜೆಂದಿನಾಥ ಆತ್ಮಲು ಪೋಪುಂಡು. ಅಂಡ ಮಾತೆರ್ಲ ಬೇಗ ಪೋಡು ಈ ರೀತಿ ಅತ್ತು. ಪ್ರಲಯವಾದ ಬುಂಡ 5 ಬೊಕ್ಕ ಭಾರತ ಖಂಡ ಉಪ್ಪುಜಿ ಬಂದತ್ತು. ಅಂಡ ಈ ಭಾರತ ಅವಿನಾಶಿ ಖಂಡವಾದುಂಡು. ಮುಲ್ಪ ಮಸ್ತು ಜನ ಇಪ್ಪೇರು. 5 ಬೊಕ್ಕ ಸತ್ಯುಗಟ್ಟು ಒಂಜೇ ಸೂರ್ಯವಂಶಿ ರಾಜಧಾನಿ ಸ್ಥಾಪನೆ ಆಪುಂಡು. ಕಲಿಯುಗ ವಿನಾಶ ಆದ ಸತ್ಯುಗ ಸ್ಥಾಪನೆ ಆಪುನೆಟ್ಟು ಮಧ್ಯದ ಒಂತೆ ಸಮಯ ತಿಕ್ಕೊಂಡು ಇಂದೆಟ್ಟು ಒಂತೆ ಆತ್ಮಲು ಒರಿವೆರು. ಅಕಲು ಪೊಸತಾದ ತಮ್ಮ ರಾಜಧಾನಿನ ಮಲ್ಪೇರು. ಬಾಕಿ ಪುರುಷಾರ್ಥಗೂ ಇತ್ತೆ ಒಂತೆ ಸಮಯ ಮಾತ್ರ ಉಂಡು. ಇದಕ್ಕೆ ಕಲ್ಯಾಣಕಾರಿ ಯುಗ ಪಂದು ಪನ್ಪೇರು. ಬೇತೆ ಸಂಗಮಗೂ ಕಲ್ಯಾಣಕಾರಿ ಪಂದು ಪನ್ಪುಜೇರು. ದಯಪಂಡ ತಿರ್ತು ಜತ್ತೊಂದು ಪೋಪೇರು. ಇತ್ತೆ ಸಂಪೂರ್ಣ ಸುಖೊರ್ದು ಸಂಪೂರ್ಣ ದುಃಖುಡು ಬತ್ತು ಪುರ್ತೇರು. ಈ ಜ್ಞಾನ ಬೇತೆ ಏರ್ಡಲ ಬುದ್ಧಿಡು ಇಚ್ಚಿ ಸುರುಕು ಎಂಕುಲು ಸಹ ಎಂಚಿನಲು ತೆರಿಯೊಂದಿಜ. ಅಂಧ ಶ್ರದ್ಧೆ ಹಿಡ್ದು ಮಾತೆರ್ನಲ ಪೂಜೆಯನ್ನು ಮಲ್ತೊಂದಿತ್ತ. ಇತ್ತೆಂತು ಮಾತಾ ಪ್ರಕಾರದ ಶ್ರೀಮತ ತಿಕ್ಕುಂಡು. ಬಾಬನ ಕೈತಲ್ಲಿ ಕೆಲವರು ಮಾತ್ರನೇ ವ್ಯಾಪಾರ ಮಲ್ಪೇರು. ಎಂಚ ಕಲೆನು ಕಲ್ತೊನುವೆರು. ಇಂದು ಮನುಷ್ಯರನ್ನು ದೇವತೆಯಾದ ಮಲ್ಪನ ಕಲೆಯಾದಂಡು. ಇಂದೆತ್ತ ಮಿತ್ತು ಗಮನ ಕೊರಡು. ಬಾಬಾ ಪ್ರತಿನಿತ್ಯ ಅಮೃತ ವೇಳೆಡು ಬತ್ತದು ಓದವೇರು. ಐಡ್ದವರ ಆ ಸಮಯಡು ಬಾಬಾನ ಎದುರುಡು ಮಾತಾ ಸೇವಾ ಕೇಂದ್ರದ ಜೋಕುಲು ಉಪ್ಪೇರು. ಬಾಬಾ ಪನ್ಪೇರು ಯಾನು ಮಾತಾ ಜೋಕ್ಲೆನು ನೆನಪು ಮಲ್ಪೆ. ಇಂದೆಟ್ಟು ಮಾಯ ಎಂಕ್ ಒವ್ವೆ ವಿಘ್ನ ಪಾಡುಜಿ. ನಿಕುಲು ಜೋಕುಲು ಏನನ್ನು ಪದೇ ಪದೇ ಮರೆತು ಪೋಪಾರು. ಮಾಯೆ ನಿಕ್ಲಿಗೆ ವಿಘ್ನ ಪಾಡು. ಕೆಲವರು ಬರೆಪೇರು ಎಂಕುಲು ಜೋಕ್ಲೆನು ಮರಪೊಚ್ಚಿ ಪಂದು. ಅಂಡ ಎಂಕುಲಂತೂ ಯಾನಂತೂ ಏಪಲ ಮರಪುಜಿ. ಯಾನು ಮಾತೆರಲ ಪಿರ ತಿರುಗದು ಲೆತ್ತೊಂದು ಪೋಪೆ. ಯಾನು ಪ್ರತಿನಿತ್ಯ ನೆನಪು ಪ್ರೀತಿನ ಕೊರಪೆ. ಜೋಕ್ಲೆಗೆ ಖಜಾನೆನು ಕಡಪುರ್ದು ಕೊರಪೆ. ಮಾತೆಲ್ಲ ಪಾಲನೆ ಮಲ್ಪೆ. ಬಾಬನ ಶ್ರೀಮತದ ಲೆಕ್ಕ ಬೇಹದ್ದದ ಆಸ್ತಿನ ಪಡೆಪುನ ಪುರುಷಾರ್ಥ ಮಲ್ತದು. ಇಂದೆಟ್ಟು ತಪ್ಪು ಅತ್ತನ ನೆಪ ಪನೊಚ್ಚಿ ಜೋಕುಲು ಕರ್ಮ ಬಂಧನ ಪಂದು ಪನ್ಪೇರು. ಇಂದು ನಿಕುಲ್ನಾದುಂಡು. ಬಾಬಾ ಇಂಚಿನ ಮಲ್ಪೇರು. ಬಾಬಾ ಪನ್ಪೇರು ಯೋಗುಡು ಪುನಗ ಕರ್ಮ ಬಂಧನಲ ತುಂಡಾದು ಪೋಪುಂಡು. ನಿಕುಲ್ದ ವಿಕರ್ಮ ಆಪುಜಿ. ಅರ್ಧ ಕಲ್ಪ ನಿಕುಲು ವಿಕರ್ಮೋರ್ದು ಮುಕ್ತ ಆದುಪ್ಪರು. ಕುಡ ಎಡ್ಡೆ ಪದವಿಗಾದ ಸರ್ವೀಸನ್ನು ಎಡ್ಡೆ ಮಲ್ಪೋಡು. ಮಮ್ಮ ಬಾಬಾ ಎಂಚ ಎಡ್ಡೆ ತೆರಿಪವೇರು. ಕೆಲವು ಜೋಕುಲು ಸಹ ಎಡ್ಡೆ ಸರ್ವೀಸ್ ಮಲ್ಪೇರು. ನಿಕ್ಲೆನ ಗುರಿ ಎಂಚಿನ ಪಂದು ಎರಾಂಡಲ ಕೇಂಡೆರ್ಡ ಅಪಗ ಈ ಕಾರ್ಡ್ ಕೈಟ್ ಕೊರ್ಲೆ. ಐನೆರ್ದವರ ಮುಕುಲು ವಾ ವ್ಯವಹಾರಡು ಇತ್ತೇರು ಪಂದಕಲೆಗೆ ಅರ್ಥ ಆಪುಂಡು. ಮುಕುಲಂತೂ ಮಲ್ಲ ವ್ಯಾಪಾರಿ ಆದುಲ್ಲೆರು. ಪ್ರತಿಯೊರಿನ ನಾಡಿನು ತೂವೋಡು. ಚಕ್ರದ ಬಗ್ಗೆ ತೆರಿಪವನಿ
ಮಾತೆಡ್ದಲ ಎಡ್ಡೆಪ್ಪುಂಡು ಎಂಚ ವ್ಯಕ್ತಿ ಆದುಪ್ಪಡು ಚಕ್ರನು ತೆರಿಯುನೇರು. ಅವಶ್ಯವಾದ ಇಂದು ಕಲಿಯುಗವಾದುಂಡು ಇತ್ತೆ ಸತ್ಯಯುಗ ಬರ್ಪುಂಡು ಕೃಷ್ಣನೆರಗಲ ತಿರಿಪೌಲಿ. ಇನ್ನು ನರಕವಾದುಂಡು ಇತ್ತೆ ಸ್ವರ್ಗ ಸ್ಥಾಪನೆ ಆಪುಂಡು ಐನು ಅವಶ್ಯವಾದ ಸ್ವರ್ಗದ ಚೈತನ್ಯ ಸ್ಥಾಪನೆ ಮಲ್ಪಿರು. ಅಂಡ ಮನುಷ್ಯನ ಬುದ್ಧಿ ಆ ರೀತಿ ಆದುಂಡು ಪಂಡ ಅಕ್ಲೆನು ನರಕವಾಸಿಲು ಪಂದು ಸಹ ತೆರಿಯೊಂಜೀರು ಪನ್ಪೆರು ಇಂಚಿನಕುಲು ಸ್ವರ್ಗವಾಸಿಲು ಆಯರು ಪಂಡು. ಅಪಗ ತೆರಿಪೌಡು ಅವಶ್ಯವಾದ ಎಂಕುಲು ನರಕುಡುಲ್ಲ ಇತ್ತೆ ಕಲಿಯುಗವಾದುಂಡು ಪುನರ್ಜನ್ಮೂಲ ಸಹ ಕಲಿಯುಗಡೆ ಪಡೆಪ ಸ್ವರ್ಗ ಒಲ್ಪ ಉಂಡು ಬಾಬಾ ಪನ್ಪೆರು ಸ್ಮಶಾನುಡು ಪೋದು ತೆರಿಪಲೆ ಆಂಡ ಜೋಕುಲು ತಕ್ಷಣ ಸುಸ್ತಾದು ಬಿಡ್ಪೇರು ಇತ್ತೆ ಕಲಿಯುಗವಾದುಂಡು ಪಂದು ತೆರಿಪೌಡು. ಒಂಜು ವೇಳೆ ಸ್ವರ್ಗುಡು ಪುನರ್ಜನ್ಮಡು ಪಡೆಯುಡು ಪಂದು ಇಚ್ಛೆ ಇತ್ತುಂಡ ಬತ್ತು ತೆರಿಯುನ್ಲೆ. ಎಂಕುಲ ಸಹ ಪುರುಷಾರ್ಥ ಮಲ್ತೊಂದಿತ್ತ ಐದು ಬೊಕ್ಕ ನರಕ ಉಪ್ಪುನೇ ಇಜ್ಜಿ ಸ್ವರ್ಗಗು ಪೋಡು ಪಂದು ಅಲ್ಪ ವಿಷ ತಿಕ್ಕುಜಿ ಐನು ಮುಲ್ಪನೆ ಬುಡೋಡಾಪುಂಡು ಎಂಚ ಈ ಬಾಬಾ ಯುಕ್ತಿನು ಪಂದು ಕೊರ್ಪೇರು. ನೇಪಾಳುಡು ವಿಜಯದಶಮಿದ ದಿನ ಎಲ್ಯಕುಲು ಮಲ್ಲಕುಲು ಮಾತೆರ್ಲ ಬೇಟೆ ಗೊಬ್ಬೇರು ನಿಕುಲು ಸಹ ಮಾತೆರೆಗಳ ತೆರಿಪೋಡು ಇಲ್ಲಿ ಇಲ್ಲಲು ಶಿವನ ಅಂಚನೆ ಲಕ್ಷ್ಮೀನಾರಾಯಣರ ಚಿತ್ರನು ಅವಶ್ಯವಾದ ದಿವನುಡು ನೌಕರರಿಗ್ಲ ಮೇಸ್ತ್ರಿಗಳ ತೆರಿಪಲೆ. ಮೃತ್ಯು ಎದುರುಡು ಉಂತುದುಂಡು ಬಾಬನು ನೆನಪು ಮಲ್ಪನಾಗ ಆಸ್ತಿ ತಿಕ್ಕುಂಡು ಬಾಬಾ ಮಾತೆರ್ನಲ ಮನೋಕಾಮನೆಯನ್ನು ಸ್ವರ್ಗಗಾದು ಪೂರ್ಣ ಮಲ್ಪೇರು. ಯೋಗನು ಜೋಡಿಸವನರಿದವರ ಬಾಬಾ ಸಾಕ್ಷಾತ್ಕಾರವನ್ನು ಸಹ ಮಲ್ಪವೇರು. ಬಾಬಾ ಕಲ್ಯಾಣಕಾರಿ ಆದುಳ್ಳೇರು ಐದವರ ಜೋಕುಲ್ಲ ಸಹ ಅವೇ ರೀತಿ ಕಲ್ಯಾಣಕಾರಿ ಆವುಡು. ಬಡವರೇ ತಮ್ಮ ಕಲ್ಯಾಣನು ಮಲ್ಪೇರು. ಶ್ರೀಮಂತರಿಗೆ ಮಸ್ತ್ ಕಷ್ಟ ಸನ್ಯಾಸಿಲು ಏರು ಪ್ರಸಿದ್ಧ ಆದುಪ್ಪೇರು ಅಕುಲು ಅಂತಿಮಡು ಬರ್ಪೇರು. ಬಹುತೇಕ ಜನಕುಲು ಸಾಧಾರಣ ಬಡವರೇ ಇತ್ತೆ ಬತ್ತದು ಜ್ಞಾನವನ್ನು ಪಡಪೇರು. ಬಾಬಲ ಸಹ ಸಾಧಾರಣ ಶರೀರುಡು ಬರ್ಪೇರು. ಬಡವರತ್ತು ಪಂಡ ಬಡವೆರಡ ಹತ್ತು ಒಂಜು ವೇಳೆ ಮೇರು ಬಡವರಾದಿತ್ತೆರಡ ಎಂಚಿನಳ ಮಲ್ಪರೆ ಸಾಧ್ಯ ಹೊಂದಿಜ್ಜಾಂಡು ಈತು ಜೋಕ್ಲೇನು ಬಡವರಿ ಎಂಚ ಸಂಭಾಲನೆ ಮಲ್ಪೇರು. ಯುಕ್ತಿ ತೂದು ಎಂಚ ದೀತೆರು ಬಲಿಯಾಪುನ ವಿಚಾರಡು ಸಾಧಾರಣವಾದಿತ್ತೆರು ಅಂಚನೆ ಮಾತೆರ್ನಲ್ಲ ಪಾಲನೆಲ ಹೊಂದಿತ್ತಂಡು ಮೇರು ನಾವು ಜೊತೆಟು ನಲ್ಲ ಮಸ್ತ್ ಬಲಿಯಾದು ವಾರಸ್ತಾರರು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದರನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗು ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗು ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬಾ ಮನುಷ್ಯರನ್ನು ದೇವತೆಯಾದ ಮಲ್ಪನ ವಾ ಕಲೆನು ಕಲ್ಪದೇರು ಐಟೇ ನಿಕುಲು ಉಪಯೋಗ ಮಲ್ಪುಡ. ರಡ್ ಶ್ರೀಮತದ ಲೆಕ್ಕ ನಡಪುನಿಟ್ಟು ತಪ್ಪು ಹತ್ತನ ನೆಪ ಪಂಡ್ರೆ ಬಲ್ಲಿ ಕರ್ಮ ಬಂಧನೊಡ್ದು ಮುಕ್ತಾಯರೆ ನೆನಪುಡು ಉಪ್ಪುಡು. ವರದಾನ ಶ್ರೇಷ್ಠ ಕರ್ಮಚಾರಿಯಾದು ಶ್ರೇಷ್ಠ ಅದೃಷ್ಟ ರೂಪಿಸವನಂಚಿನ ಪದಮ ಭಾಗ್ಯಶಾಲಿ ಭವ. ಏರ್ನ ಏತು ಶ್ರೇಷ್ಠ ಕರ್ಮ ಒಪ್ಪುಂಡು ಅಕಲ್ನ ಅದೃಷ್ಟದ ರೇಖೆ ಆತೆ ಉದ್ದ ಅಂಚನೆ ಸ್ಪಷ್ಟವಾದಪ್ಪು. ಅದೃಷ್ಟ ರೂಪಿಸವನ ಸಾಧನೆ ಅದುಂಡು ಶ್ರೇಷ್ಠ ಕರ್ಮ. ಐನೇರದವರ ಶ್ರೇಷ್ಠ ಕರ್ಮಚಾರಿಯಾದ ಬೊಕ್ಕ ಪದಮ ಭಾಗ್ಯಶಾಲಿದ ಅದೃಷ್ಟ ಪ್ರಾಪ್ತಿ ಮಲ್ತೊನ್ಲಿ. ಆಂಡ ಶ್ರೇಷ್ಠ ಕರ್ಮದ ಆಧಾರವಾದುಂಡು ಶ್ರೇಷ್ಠ ಸ್ಮೃತಿ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಸ್ಮೃತಿ ತುಪ್ಪುನೇರ್ದವರನೇ ಶ್ರೇಷ್ಠ ಕರ್ಮ ಆಪುನ. ಐನೇರದವರ ಏತು ಸಾಧ್ಯನೋ ಆತು ಉದ್ದ ಭಾಗ್ಯದ ರೇಖೆನು ಒಯ್ತೊನ್ಲೆ. ಈ ಒಂಜಿ ಜನ್ಮಡು ಮಸ್ತ್ ಜನ್ಮದ ಅದೃಷ್ಟ ರೂಪಿಸವಲಿ. ಸ್ಲೋಗನ್ ತಮ್ಮ ಸಂತುಷ್ಟತೆದ ವ್ಯಕ್ತಿತ್ವದ ಮುಖಾಂತರ ಮಸ್ತ್ ಜನನು ಸಂತುಷ್ಟ ಮಲ್ಪುಣನೆ ಸಂತುಷ್ಟಮನ್ಯ ಆದುಪ್ಪು. ಮಾತೇಶ್ವರನ ಅಮೂಲ್ಯ ಮಹಾವಾಕ್ಯಲು ಮನುಷ್ಯರದಾನ ಗೀತೆನು ಪನ್ಪೇರು. ಆ ಗೀತೆದ ಭಗವಂತನೇ ತಮ್ಮ ವಚನನು ನಿಭಾಯಿಸರೆ ಬತ್ತು ಬುಡಿಯರು. ಇತ್ತೆ ಆರೇ ಸ್ವಯಂ ಗೀತೆದ ಭಗವಂತೆ ತನ್ನ ಕಲ್ಪದ ಸುರುತ್ತ ವಚನನು ಪಾಲಿಸರೆಗೋಸ್ಕರ ಬೈದೇರು. ಬೊಕ್ಕ ಪನ್ಪೇರು ಹೇ ಜೋಕುಲೆ ಏಪ ಭಾರತಡು ಅತಿ ಧರ್ಮಗ್ಲಾನಿ ಆಪನು ಆಪಗನೇ ಯಾನು ಇಂದುಯೇ ಸಮಯಡು ನಮ್ಮ ವಚನನು ನಿಭಾಯಿಸರೆಗಾದು ಅವಶ್ಯ ಅದು ಬರ್ಪೆ. ಇತ್ತೆ ಯಾನು ಬರ್ಪೆ ಪಂದು ಅರ್ಥ ಇಂದು ಹತ್ತು ಯಾನು ಯುಗ ಯುಗೊಟ್ಲ ಬರ್ಪೆ ಮಾತಾ ಯುಗೊಟ್ಟಂತೂ ಒವ್ವೇ ಧರ್ಮಗ್ಲಾನಿ ಅಂತೂ ಆಪುಜಿ. ಧರ್ಮಗ್ಲಾನಿ ಆಪುನನೇ ಕಲಿಯುಗೊಟ್ಟು ಐದವರ ತಿರಿಯುನ್ಲೆ ಪರಮಾತ್ಮೆ ಕಲಿಯುಗದ ಸಮಯಡು ಬರ್ಪೇರು. ಕುಡ ಕಲಿಯುಗ ಕಲ್ಪಕಲ್ಪುಡ್ಲ ಬರ್ಪುಂಡು ಪಂಡ ತಿರಿಯುನ್ಲೆ ಯಾನು ಕಲ್ಪಕಲ್ಪಲ ಬರ್ಪೆ ಕಲ್ಪೊಡು ನಾಲು ಯುಗ ಉಂಡು ಇಂದೇನೇ ಕಲ್ಪ ಬಂದು
ಪನ್ಪೆರು. ಅರ್ಧಕಲ್ಪ ಸತ್ಯಯುಗ ತ್ರೇತುಡು ಸತೋಗುಣ ಸತೋ ಪ್ರಧಾನ ಉಪ್ಪುಂಡು ಅಲ್ಪ ಪರಮಾತ್ಮೆ ಬರ್ಪುನ ಅವಶ್ಯಕತೆ ಇಪ್ಪುಜಿ. ಕುಡ ಐದು ಬೊಕ್ಕ ಮೂಜಿನೆತ್ತ ದ್ವಾಪರ ಯುಗೋರ್ದಂತೂ ಅನ್ಯ ಧರ್ಮಲು ಬರ್ಪುನಿ ಶುರುವಾಪುಂಡು. ಆ ಸಮಯಡ್ಲ ಅತಿ ಧರ್ಮಗ್ಲಾನಿ ಇಜ್ಜಿ ಇಂದೆರ್ದು ಸಿದ್ಧಾಪುಂಡು ಪರಮಾತ್ಮೆ ಮೂಜಿ ಯುಗೊಟ್ಲ ಬರ್ಪುನನೆ ಇಜ್ಜಿ. ಬಾಕಿ ಒರಿನವು ಕಲಿಯುಗ ಐತ ಅಂತ್ಯುಡು ಅತಿ ಧರ್ಮಗ್ಲಾನಿ ಆದ್ಪುಂಡು. ಅವೇ ಸಮಯಡು ಪರಮಾತ್ಮೆ ಬತ್ತದು ಅಧರ್ಮದ ವಿನಾಶನು ಮಲ್ತದು ಸತ್ಯ ಧರ್ಮದ ಸ್ಥಾಪನೆಯನ್ನು ಮಲ್ಪೇರು. ಒಂಜಿ ವೇಳೆ ದ್ವಾಪರೋಡು ಬತ್ತಿನೇ ಅಂಡ ಕೂಡ ದ್ವಾಪರದ ಬೊಕ್ಕ ಅಂತೂ ಪಂಡ ಇತ್ತೆ ಸತ್ಯಯುಗ ಅದು ಪೊಡಿತ್ತನು ಕೂಡ ಕಲಿಯುಗದಾಗ ಈ ರೀತಿ ಅಂತೂ ಪನ್ಪುಜೇರು. ಪರಮಾತ್ಮೆ ಘೋರವಾಯಿನ ಕಲಿಯುಗದ ಸ್ಥಾಪನೆ ಮಲ್ತೇರು. ಇತ್ತೆ ಈ ಪಾತೆರಂತೂ ಪಂಡ್ರೆ ಸಾಧ್ಯನೇ ಇಜ್ಜಿ. ಐನಿರ್ದವರ ಪರಮಾತ್ಮೆ ಪನ್ಪೇರು ಯಾನು ಒರಿಯೇ ಬೊಕ್ಕ ಒಂಜೇ ಸರಿ ಬತ್ತದು ಅಧರ್ಮದ ವಿನಾಶ ಮಲ್ತದು ಕಲಿಯುಗದ ವಿನಾಶ ಮಲ್ತದು ಸತ್ಯಯುಗದ ಸ್ಥಾಪನೆಯನ್ನು ಮಲ್ಪೆ ಐರ್ದವರ ಯಾನು ಬರ್ಪುನ ಸಮಯ ಸಂಗಮಯುಗವಾದಂಡು ರಡ್ಡು. ಇತ್ತೆ ಇಂದಿನಂತೂ ಎಂಕುಲು ತಿರಿಯೊಂದ ಮನುಷ್ಯಾತ್ಮನ ಅದೃಷ್ಟವನ್ನು ರೂಪಿಸಿನವನವರು ಯಾರಾದುಲ್ಲೇರು ಬೊಕ್ಕ ಅದೃಷ್ಟನು ಹಾಲು ಮಲ್ಪನಕಲು ಏರಾದುಲ್ಲೇರು. ಎಂಕುಲು ಇಂಚ ಪನ್ಪುಜ ಅದೃಷ್ಟನು ಬೆಳಗಿಸಿನವರು ಹಾಲು ಮಲ್ಪನಾರು ಅತ್ತು ಪರಮಾತ್ಮನೇ ಆದುಲ್ಲೇರು. ಒರಿನಂಚೆ ಅವು ಅವಶ್ಯವಾದಂಡು ಅದೃಷ್ಟನು ಬೆಳಗಿಸಿನವರು ಪರಮಾತ್ಮ ಆದುಲ್ಲೇರು ಬೊಕ್ಕ ಹಾಲು ಮಲ್ಪನಕಲು ಸ್ವಯಂ ಮನುಷ್ಯ ಆದುಲ್ಲೇರು. ಇತ್ತೆ ಅದೃಷ್ಟ ಆಪುನಿ ಎಂಚ ಬೊಕ್ಕ ಅವು ಹಾಲಾದುಪ್ಪುನಿ ಎಂಚ ಇಂದೆತ ಬಗ್ಗೆ ತೆರಿಪಾದು ಕೊರ್ಪೆರು. ಮನುಷ್ಯರು ಏಪ ಅಕ್ಲೆನು ತೆರಿಯೋನೇರು ಬೊಕ್ಕ ಪವಿತ್ರ ಆದುಪ್ಪೇರು ಐರ್ದು ಅಕಲು ಕೂಡ ಹಾಲಾಪನ ಅದೃಷ್ಟನು ರೂಪಿಸದು ಬಿಡ್ಪೇರು. ಇತ್ತೆ ಏಪ ಎಂಗುಲು ಹಾಲಾಪನ ಅದೃಷ್ಟ ಪಂದು ಪನ್ಪ ಇಂದೆರ್ದು ಸಿದ್ಧ ಆದುಪ್ಪುನು ಒವ್ವೊ ಸಮಯಡು ಎಂಕುಲ ಅದೃಷ್ಟ ಬೆಳಗದನು ಅವೇ ಕೂಡ ಹಾಳಾದು ಬಿಡ್ತುಂಡು. ಇತ್ತೆ ಹಾಳಾಯಿನ ಅವೇ ಅದೃಷ್ಟನು ರೂಪಿಸರೆಯದು ಸ್ವಯಂ ಪರಮಾತ್ಮೆ ಬತ್ತದು ರೂಪಿಸವಂದುಲ್ಲೇರು. ಇತ್ತೆ ಎರಾಂಡಲ ಪನ್ಪೇರು ಪರಮಾತ್ಮ ಅಂತೂ ನಿರಾಕಾರ ಆದುಲ್ಲೇರು. ಆರ ಅದೃಷ್ಟನು ಎಂಚ ರೂಪಿಸವಿರು ಇಂದೆತ್ತ ಬಗ್ಗೆ ತೆರಿಪವಿರು. ನಿರಾಕಾರ ಪರಮಾತ್ಮೆ ಸಾಕಾರ ಬ್ರಹ್ಮನ ತನುತ ಮೂಲಕ ಅವಿನಾಶಿ ಜ್ಞಾನದ ಮೂಲಕ ತಮ್ಮ ಹಾಳಾಪಿನ ಅದೃಷ್ಟನು ಎಂಚ ರೂಪಿಸವಿರು ಪಂದು ತೆರಿಪದು ಕೊರಡ. ಇತ್ತೆ ಜ್ಞಾನ ಅಂತೂ ಕೊರ್ಪುನಿ ಪರಮಾತ್ಮನ ಕೆಲಸವಾದಂಡು. ಬಾಕಿ ಮನುಷ್ಯರಂತೂ ಒರಿಯ ಅದೃಷ್ಟನು ಬೆಳಗಿಸರೆ ಸಾಧ್ಯ ಇಜ್ಜಿ. ಅದೃಷ್ಟನು ಬೆಳಗಿಸಿನ ಅಂಚಿನಾರು ಒರಿಯೇ ಪರಮಾತ್ಮ ಆದುಲ್ಲೇರು. ಆಯ್ನೆಡ್ದವರನೇ ಆರ್ನ ನೆನಪಾರ್ಥ ಮಂದಿರಲ ಕಾಯಂ ಆದು ಉಂಡು. ಎಡ್ಡ ವಿಷಯ. ಓಂ ಶಾಂತಿ.